ಪದ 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 ಇದಾಯ್ ಕಾಸು ದೆತ್ತೊನ್ನಿ. ಇರ್ ಕಾಸು ಕೊರ್ನಿದೆ. ಅತ್ತ ಯಾನ್ ಕಾಸು ಕೊರಿಯ ಬನ್ ಕೈ ದೆತ್ತೊನ್ನಿ ಇದಾಯ್. ಇರ್ ಕೊರ್ನಗ ಬೊಕ್ಕ ಏನ ದೆತ್ತೊನಂತೆ ದಾದ ಅನ್ಪುನಿ. ಈ ಎನ್ನ ಬಿಟ್ಟಿದ್ಯತ್ತ. ಅಂದು. ಒಕದಾಯ ಕಾಸು ದೆತ್ತೊನ್ನಿ. ಇರೇನ ಕಂಡನೆ ಅತ್ತ ಇರ್ ಕಾಸು ಕೊರ್ನಗ ದೆತ್ತೊನಚ. ಈ ಎರಡು ಪೂರ ಕಾಸು ದೆತ್ತೊನು ನಮ್ಮ ಹರಿ. ನೇ ಇರ್ ದಾದಿ ಇರ್ ದಾ ಇಂಚ ಮಲ್ಪುನಿ. ಅದ. ಏಪಲ ಸಂಶಯ ದಾಯ ಸೈಪರಿಯೇ ನೇ ಕಾಂಡಿರ್ದ ಬಯ್ಯ ಮುಂಟಂತೂ ಸಂಶಯ ಮಲ್ಪಾರೆ ರಾತ್ರಿ ಜೆತ್ತು ಸೈಯರ್ಲ ಬಿಡ್ಪುಜಾರೆ ಇರ್ನ ಕರ್ಮದ ಸಂಶಯನೇ. ನಿನ್ನ ಸಂಶಯ ಎನ್ನೆ ಅಂದ ನಕಲ ಎನ್ನೆ. ಹೆಚ್ಚಿನ ಇರ್ನ. ಏರವ್. ಆ? ಏರವ್ ರಡ್ಜನ ಕುಲ್ಲೊಂದಿನಿ. ಏರಿ. ಏರ್ ರಡ್ಜನ ಕುಲ್ಲೊಂದಿನಿ. ಏ ಬೇ ಅವು ಶಶಿ ಅಣ್ಣಲ ರಾಮದಾಸ್ ಅಣ್ಣಲ. ಏರೆ. ಶಶಿ ಅಣ್ಣಲ ರಾಮದಾಸ್ ಅಣ್ಣಲ. ಆ ಏರೆಲ್ಲ ನಂಬೋಲಿ ಅಕ್ಲೆ ನಂಬೇರವಲ್ಲಿ ಅಕ್ಲೆ ನಿನ್ನನ್ನು ಪುಕಾರ್ನು. ಅಕುಲು ಎಡ್ಡೆ ಜನ ಏ. ಎಂಚಿನ ಎಡ್ಡೆ ನೀನನ್ನು ಪುಕಾರ್ನ ಅಕ್ಕುಲೆ ತೋರಾತಲು ಸಪುರಾತಲು ಪೊರ್ಲಾತಲು ಎಲ್ಲ ಬಡದಿನ ವಿಷಯ ಅಕ್ಲೆಗೆ ತಾಯಿಗೆ ಅಕ್ಲೆಗೆ ತಾಯಿ ನಿನ್ನನ್ನು ನಂಬೇರ ಏರೇವು. ಆ? ಏರ್ ಎಕ್ಕಲ್ಲೇರು. ಅವು ಎಕ್ಕಲೆ. ಎಕ್ಕಲ ಅಂಡ ಎಕ್ಕಲೋಡು ತಾನೆ. ಏ. ಹಾ ಏರೆಲ್ಲ ನಂಬಾಯ ಮುಳ್ಳು. ಏ ಬೇ. ಎನ್ನ ವಿಷಯ? ಏರ್ ಹೆಚ್ಚಿನೆ. ಆ? ನರಮನಿನಂತೂ ಕಟ್ಟದ ಕೊರೊಂದುಲಾರೆ ಇದೆ ಪ್ರಾಣಿಲೆಲ್ಲ ಸುರು ಮಲ್ದಾರೆ ಇದೆ ಈ ದಾಯಿಗೆ ಇನ್ಸ ಸಂಶಯ ಮಲ್ಪಾರು ಇಂಚನೆ ಸಂಶಯ ಮಲ್ತೊಂಡುಪ್ಲೆ ಒಂಜತ್ತೊಂಜಿ ದಿನ ಸೈಪೆ ಸೈಪೇನೆ. ದಾಯ ಪಕ್ಕಡ ಆಸೆ ಹುಟ್ಟವನು. ಆ? ಆತಾತ ಬೋಡಿ ಕಟ್ಟವನು ದಾಯಂದು. ಈ ದಾಯಿಗೆ ಇಂಚ ಅನ್ಪುನು. ಸೈತಿನ ಎಂಕ ನೆಮ್ಮದಿ. ಓ ದೇವರೇ ಇದಾನ್ ಸೈತ ನೀರಿಗೆ ನೆಮ್ಮದಿ ಅತ್ತೆ. ಓ, ಸೈಲ. ಉಂದಲೆ ಯಾನುಂಡತೆ ಆ ಫ್ಯಾನ್ಗೆ ಬಲ್ಲು ಬಾರ್ದ ಸೈಪೆ. ಆ ಬಲ್ಲ ಬಾರ್ದು ಸೈತರ ಕೇರುವೆ ನೀನು ನಾನು. ಆ? ಬಲ್ಲ ಬಾಡೊಚ್ಚಿ ಬೇತೊಯ್ಕಂಡ ಪೋದು ಸೈಲ. ಬಲ್ಲು ಬಾರ್ದು ಸೈತಾರನ ಕೇರ್ಪಾರತೆ. ಆ, ಪೋ. ಅವನು ಉಂದಲೆ ಯಾನು ಗುಯಲಿಗ್ಲಾಗಿವೆ ಗುಯಲಿಗ್ಲಾಗಿ. ಓ ಪೋ ಗುಯಲ್ ಸೈಲ ಈ ಸೈತಿನ ಎಂಕ ನೆಮ್ಮದಿ ಅಲ್ಲಿ ಸೈಪಲ್ ಸೈಪಲ್ ಅಂತ ಒಂಜಿ ನೂದು ಸರ್ತಿ ಅಂಟು ಬನ್ನಿ ಇಡೆ ಮುಟ್ಟ ಸೈತಿಜಲ್ಲ ಬೇತೇರಂಡ 10 ಸರ್ತಿ ಸೈದಾತು ಸೈಪು ಆ ಸೈಪೆಂದ ಬಂದು ಪೋತಾಳು ಸೈತದ ಬರಪನ ಬೊರ್ಲು ತುಲಿಗೆ. ನಾನು ಸೈತ ಜನ. ಯಾನೆಲ್ಲೇ ಸೈಪೆ. ಬೊಕ ಮಲ್ಲ ಜನ ತಲಕ ಸೈಯರ ಬಂದು ಪೋಯ. ಅವಳು ಗುಯಲ್ದವಳು ಜನ ಇಜ್ಜಿಂದು. ಅತಿ ಸೈಯರ ಪೋಪುನಲಕ್ ಗುಯಲ್ ಸ್ವಲ್ಪ ಜನದೈ. ಆ ಗುಯಲ್ಲಾಗಿ ಇವಾಗ ಮಿತ್ತು ಮಾಡ್ರಿ ನಮ್ಮೆ ಅರ್ಪೇನಾ ಆ. ಎನ್ನಮ್ಮೆ ಮರಳು ಬರುವೆ. ಆ. ಸೈಲ ಈ ಸೈತಿನ ನನಗೆ ನೆಮ್ಮದಿ. ಓ ದೇವರೇ. ಓಲ್ ಬೋಲ್ ಬೋಲ್ ಸೈತ ಸೈಲ. ನೀರಿಗೆ ನೆಮ್ಮದಿ ಅತ್ತೆ. ಓ, ಸೈಲ ಈ. ಆ, ಉಂದಲೆ ಇನಿ ಸೈಯ ನಂಗೆ ನಿದ್ರೆ ಬರ್ಪುಜಪ್ಪ ಸೈಪೆ. ಸೈಲ, ಪೋ. ಸೈಲ ಸೈಲ ಅಂದು ಮುರಿ ಅಡ್ದು ಜೈದಿನ ಪೊರ್ಲುದುಲೆಯ ಬಾಸೆ ಜನ ಸೈಪೆ ಸೈಪೆ ಇರೆ ಕಲ್ಪಾವಿನಿ ಅಲ್ಲ ಇತ್ತೆ ಇತ್ತೆ ಬರ್ಚಿ ಇತ್ತೆ ಬರ್ಚಿ ಇತ್ತೆ ಬರ್ಪೇನ ಬರ್ಚಿ ಇರೆಗ್ ಮೇರೆ ಗಟ್ಟಿ ನಿದ್ರೆ ಬರಡು ಪಕ್ಕ ಬರ್ಪೆ ಅಲ್ಪವೇ ಸೈತದ ಮಾರಿ ಮಂದಿರಲೆ ಜಿಜಪ್ಪೇರೆ ಜಪ್ಪುನಿ. ಓ ಮಾರಿ ಪಾತ್ರೆ ಇವೆಲ್ಲ ಬಾಚೆಗೆಟ್ನೆ. ಈ ಓಡಿ ಪೆತ್ತ ಹೋಯ್ಲೆಕ ಬೋಪುನು. ಕಂಡ್ಯಾರ. ಏರಿಯ. ನನ್ನ ಕಲ್ವೆ. ಯಾನೇರು. ಈರನ ಕಲ್ವೆ. ನಿನ್ನ ಗುರುಂಬೆ. ಹಾ, ಹಾ, ಹಾ. ಅಳುವೇರ್ನ ಗುರು. ಹಾ ಹಾ. ಗುರು ಯಾಪಲ ಎದುರುಡೆ ಬೋಡು. ಹಾ. ಈ ಶಿಷ್ಯತ ವಿರೋಡಲ್ಲ. ನಾನು ಪಿರವಾರ ಅಪ್ಜಿ. ಏನೆ? ಇರ್ ಬೋಂಡ ಎದುರು ಪೋಲಿಗೆ. మన పెదంబు ಅಂಬ ಒಟ್ಟಾರೆ ಎರುವತ್ತಲೆಕ ಕಂಡರಾರ್ಪು ನತ್ತಂಬೆ. ಹಾ, ಹಾ, ಹಾ. ಐಕ್ಲೊಂಜಿ ನ್ಯಾಕ್ ಉಂಡು. ಹಾ, ಹಾ, ಹಾ. ಐಕೊಂಜಿ ಸ್ಟೆಪ್ ಕಂಡುಂಡು. ಹಾ, ಹಾ. ಸುರುತ ಸ್ಟೆಪ್. ಓ ಓ, ಅಣ್ಣ. ಹಾ. ಇದೇ ಕಂಡರ ವತ್ತನ ಅದು ಪಿಲಿನ ಅಲಿಕೆ ವತ್ತನ. ಅತ್ತಂಬೆ. ಹಾ. ಅವು ಟೇಬಲ್ ಕುರ್ಸು ಮಿನಿ ಕಾರ್ಗ ತಾಗುಣ ಅಂದ್ ನಾಡು. ಆ ನಮ್ಮನ ಪಿಲಿ ಪಿಲಿ ಎಸದಾಕಲೆ ಕಣ. ಮುಂಚಿನ ಬೆ. ಸರಿ ಬೋಲೆ ಮರ. ಓ ಮಾರಿ ಬೊಬ್ಬೆ ಹೊಡಚು ಬೆ. ಹಾ, ಹಾ. ಈ ಕಂಡು ಬೆ ನಿನ್ನ ಅಮ್ಮೇರು ಹೊಂತೀರ ಬೆ. ಹಾ ಹಾ. ಎನ್ನ ಮಗಕ್ಕೆ ದಾದಾಣ ಒಂಜಿ ಬೇಲೆ ಮಿನಿ ಮಲ್ತು ಕೊರ್ಲಿ ಅಂದ್. ಹಾ ಅಂದಂದು. ಅರ್ನ ಪಾತೇರ್ಗು ಮರ್ಯಾದೆ ಕೊರ್ದು ನಿನ್ನ ನಾನು ಕಂಡರೆ ಅಂತ ಬೇಲೆಗೆಲೆ ತೊಂಬ ಇದ್ದೀನಿ. ಹಾ, ಹಾ. ಇನ್ನು ಎಕ್ಕ ತುಂಬುದಲ್ಲ ಕಂಡದಾನ ಪುಣ್ಯಾತ್ಮ. ಏ ಕಂಡದೇನೆ. ತುಂಬ ಕಂಡದಾನ. ಓ ಯಾನು ಎಲ್ಲೇ ಪುನಃ ಶಾಲೆ ಪುನಃ ಕಂಡದೆ. ಅದ ಕಂಡದಾನ. ಪೆನ್ಸಿಲ್ ಊರ ಕಂಡದೆ. ಪೆನ್ಸಿಲ್ ಕಂಡು ಮಲ್ಲ ಸಂಗತಿ ಅಂದೆ. ಹಾ. ಅಂಚೆ ಯಾನ್ಲ ಕಂಡದೆ ಪೆನ್ಸಿಲ್. ಹಾ ಹಾ. ಪೆನ್ಸಿಲ್ ಎತ್ತ ಮಲ್ಲದಾದನ್ಲ ಕಂಡದಾನ. ಮಲ್ಲವ ಅಡಿಕೋಲ್ ಕಂಡದೆ. ಅಡಿಕ್ಕೊಳತ್ತಂಬೆ. ಹಾ, ಹಾ. ತುಂಬೆ. ಹಾ. ಬ್ಯಾಂಕ್ ಚಿನ್ನ ಬಂಗಾರದ ಅಂಗಡಿ ಅಂಚೆ ಮಿನಿ ಮಲಮಲ್ಲ ದಾದನ್ಲ ಲಕ್ಕಾದನಗೆ. ಓ ಮಲ್ಲ ಮಲ್ಲ ಕಂಡದ. ಹಾ. ಯಾ ಮಲ್ಲ ಮಲ್ಲ ಕಂಡನ ಒಯ್ಯೋಟ ಆವಂದನ್ನ. ತಾನೆ. ಯಾನರ ಮಲ್ಲ ಮಲ್ಲ ಕಂಡರ ಬೋತೇನ ಮರ್ಯಾದೆ పోతును పోతున్నా. ಇಚ್ಚುಬೆ. ಯಾ ನೀರ್ನಲ್ಲಿ ಕೊಂಡು ಮಲ್ಲ ಕಂಡರ పోయిన వరం జిల్లడి. ಹಾ. పోదంటే ಪೂರ ಬಾಕಿಲು ಓಪನ್ ಇತ್ತು ಉಳ್ಳೆ ಪೋಯೆ. ಹಾ. ಪೋ ತುನಕ ತೂಪೆ ಮರ ಮಲ್ಲವು ದಾಲಚ್. ಇಂದ. ಇಂಚ ತುನಕ ಮಲ್ಲೊಂಜಿ ಕಡಪಿ ಅಲ್ಲಿ ತಿನ್ನು. ಅಡೆಪ್ಪಿಗಲ್ಲು. ಎಂಕ್ ತೋಜಿನ ಅತ್ತ. ಆತ. ನಾನು ಇನ್ನು ಕಂಡು ಮೆಲ್ಲ ಪೊಕ್ಕ ಇರದಿಯೇ. ಅತ. ಸಾವತ ತೆರ್ಪೇರ ಆಗುತ್ತೆ. ಬೊಕ್ಕ ಯಾನ್ ಇಲ್ಲ ದಾಕಲೆ ಪಂಡನ. ನನ್ನ ಚೂರು ಬುಕ್ಕೇರ್ಲು ಬರ್ತಿರ್ಲಿ ಅಕ್ಲೆ ಎನ್ನನೇ ಬತ್ತೊನ್ನ ಮಾರ್ರೆ. ನಾಲ್ ದಿನ ಉಳ್ಳಾಡಿತ್ತೆ ಜೈಲತ್ತು ಅಕ್ಲ ಕೋಣಿದು ಲೈ. ಅಮ್ಮ ಬಾಸೆಂಡ ಮನಿಕ್. ಆ, ಆ. ನನ್ನ ಲಕ್ಕಾರ ಬೋಣ ಅಂಚಪುರ ಅಕ್ಲೆ ನಿಲ್ಲದ ಅಕ್ಲೆ ಎಲೆತ್ತಿದಿಕ್ಕೆ ಬಾಸೆ ಗಟ್ನೆ. ಅಬ್ಜ. ಅನಾಂಡ್. ಆ, ಆ. ಒಪ್ಪೆ ಪಡ್ನತ್ತು. ಆ, ಆ. ಇಂದಾ. ಆ, ಆ. ಉಂದು ಸುಂದರ. ಸುಂದರ ಒಲ್ಲಂದ ಮಾರಿ ಓ ಸುಂದರ ಒಳ್ಳೆ. ಉಳ್ಳೆ ಮಾರ್ರೆ. ಉಳ್ಳನ ಪುಣ್ಯಾತ್ಮ. ಸಿಕ್ಕು. ಇವತ್ತ ಬೊಲ್ಪು ಗುಂತು ಪುಣ್ಯಾತ್ಮ ನಾನು ತೋಜು ಉಳ್ಳಜ್ಜಿ ಕರ್ಮದ ಅಂದ. ಆ, ಆ, ಆ. ಉಂಟೋನು. ಆ, ಆ. ಆ. ఒక ಕಂಡು ನಂದು. ಆ. ಜಾಗೃತಿ ಕಂಡೋಡು ಮತ್ತೆ ಮೂಲು ನಮ್ಮ ನಾಟೋಡು ಬೀಗದ ಇವಳು ಪೂಂದು. ಆ? ಈ ಕೀವಳು ಪೂಂದು. ಈ ಬೈಕ್ ಉಂಡು. ಓ. ಅವೇ ಬೈಕ್ ಕೀ ಆತ. ಬೈಕ್ದ ಕೀ ಅತ್ತ ಬೇ. ಬೊಕ? ಗೋಡ್ರೇಜಿದ ಕೀವಳು ಪೂಂದು. ಆ ಗೋಡ್ರೇಜ್ ಕೀ ಒಂಜಿ ನಿಮಿಷ. They ಓ ಅಕ್ಕ they key ಉಂಡಿ. ಸಡಿಚಬೆ. ಅಬ್ಜ. ಬೇರೆ ನಿನ್ನ ಮಾಮಿಗೆ ಇದ್ದೀರಾ ಏ ಇಲ್ಲ ರಕ್ಲಿ ಲಕ್ಕದ ಕೀ ಇನ್ನು. ಅಂಚತೆ ಕೀ ಓಳ್ನು ಅಂದಾಗ್ಲೇ ಗೊತ್ತಿಪ್ಪತ್ತ. ಅಂದೆ ನಮ್ಮ ಕಂಡರೆ ವೈದ್ಯ ನಮ್ಮ ಬಿನ್ನೆರ ಅಟ್ಟರೆ ವೈದ್ಯನತ್ತು. ಆ, ಆ. ಹೌದಾ? ಆ, ಆ. ಅಂಚತ್ತು. ಆ, ಆ. ಕೇನರ ಬಲ್ಲಿ. ಆ, ಆ. ಜಾಗೃತಿ ಬುದ್ಧಿ ಪೂರ್ತೆ. ಆ ಆ ನನ್ನ ಕಲ್ವೇರಿನ ಗುರು ಅತ್ತ. ಆ, ಆ. ನಾನು ಆಲೋಚನೆ ಮಲ್ಪ ಓಲು ಪೂಂಡು. ಆ. ಹಾ. ಆ. ಅಕ್ಕನ ತರೆತ್ತ ಇಟ್ಟು ಕೀ. I? ತರೆತ್ತ ಅಡಿಟ್ಟು ಕೀ ಉಪ್ಪು ತುಲಗೆ ಮೆಲ್ಲ ತುಲ. ಯಾಂದು, ಯಾಂದು. ಜಾಗ್ರತೆ ಜಾಗ್ರತೆ. ಒಬ್ಬೆ ಮಾಡೋಚು. ದಿಕ್ಕು ಆ ಆ, ಆ. ಒಬ್ಬೆ ಪಾಡೋಚು ಸೈತು ಪೋತಿನ ಲಕ್ವೇರ ಹೌದಾ? ಆ, ಆ. ಜಾಗ್ರತೆ ಕೀ ತಿಕ್ಕಡತ್ತ. ಆ, ಕೀ ತಿಕ್ಕಿಂಡೆ. ಇಲ್ಲ ಯಾನ ಜಾ ಮೆಲ್ಲ ಪೋಪೆ. ಆ, ಆ. ಗುರು ಹೌದಾ? ಉಳೆ ಉಂಟೋನು. ಆ, ಆ, ಆ. ಕುಲೋಲನ್ನ ಲಕ್ಕಿಯರ್ದ ಆ. ಪಣ್ಣವ. ಆ one ಪಣ್ ಪಣ್. ಜಾಗ್ರತೆ. ಒಂಜಿ ವೇಳೆ ಲಕ್ಕಿ ಇರ್ನ. ಲಕ್ಕಿಯರ್ಡ ಪಣ್ಣ ಇಂಕ್. ಪಣ್, ಪಣ್. ಹೌದಾ? ಆ, ಆ. ಮೆಲ್ಲ ಹೌದಟ್ಲು ಏರು ಮಾರ ಈ ರಾತ್ರಿ ಫೋನ್ ಮಾಡ್ಕೊಂಡು. ಬರ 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 ಬರ. ಆ, ಆ, ಆ. ಹಲೋ ಏರು ಯಾಪ ಅದಾಯ್ನಿ ಹಾ ನಾನು ಬರ್ಪೆ ಬರ್ಪೆ ಹಾವು ಹಾವು. ಹಾ ಸರಿ ಸರಿ ಓ ರಾಮ. ಏರಣ್ಣ. ಯವ್ವ. ದಾದಿ. ಬಾವಿ ತೀರ್ ಪೋಯಿರ್ಕೆ. ಇಂಚಿನ ಅವಸ್ಥೆ ಮಾರೆ. ಈ ಪೊರ್ತುಡೆ ಆವಡ ಮಾರ. ಅಂತು ಮಾರೆ. ಪೊಯ್ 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 ನಮ್ಮ ಪೊಯ್. ಓಡಿ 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 ಒಬ್ಬು ನೋಡಿ. ಪೊಯ್ ಮಾರ. ನನ್ನ ಬತ್ತದ ಹತ್ರ ನಾ ಕಂಡೋಡಿ. ಆ? ಕಂಡೋಡಿ ನನ್ನ ಕಣಂದೆ ಕಂಡಂದೆ ವಾರ ಅಭಿಜಿಂಬೆ. ಆ. ನನ್ನ ಭಾವನ ಸಾವು ಜೈಗೆ ಖರ್ಚಿಂಜೆ. ಆ, ಆ, ಆ. ನನ್ನ ಕಂಡದೆ ಅವಡು. ಆ, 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 ನಾನು ಮೂಲೆಂತು. ಆ, ಆ. ಅವನು ಸಾವು ಮಾರ್ರೆ. ಹಲೋ ಅಪ್ಪ ಅದಾಯ್ನಿ ಓ ದೇವ್ವ ಹಾ ನಾನು ಅದು ಅರ್ಬೆ ಬಿದ್ದಾಡೆ ಬಿದ್ದಾಡೆ ನಾನು ಡ್ಯೂಟಿ ಇಡುಲ್ಲ ನಾನು ಓ ರಾಮ ಛೆ, ದಾದೆಗೆ. ಒಂಜಿ ದೇವೇರ್ನ ಒಂಜಿ ಪರೀಕ್ಷೆ ತುಲಗೆ. ಆ. ಒಂಜೇ ದಿನ ರಡ್ಡು ರಡ್ಡು ಪರೀಕ್ಷೆ. ರಡ್ಡು ಪರೀಕ್ಷೆ. ಹಾ. ಪರೀಕ್ಷೆನಾ? ಛೆ, ಪರೀಕ್ಷೆ ಅತ್ತು ಒಂಜಿ ದೇವೇರ್ ಒಂಜಿ ಇಲ್ಲ ರಡ್ಡು ಮರಣ ಒಂಜೇ ದಿನೊಟ್ಟು. ಏರಿಗೆ ತೀರ್ವ ನೀರು. ಓ ದೇವ. ಏರಿಗೆ. ಎನ್ನ ಮೆಗ್ದಿನ ಗಂಡನ ತೀರ್ವಾಯರು. ಛೆ, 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 ಛೆ. ಎನ್ನ ಮೆಗ್ದಿನ ಗಂಡನ ತೀರ್ವಾಯರಪ್ಪ ಓ ದೇವ. ಓ ಓ ಓ ಓ ಓ ಓ ಎಕಡೆ ಏರು ತೀರ್ವೇನಿ. ಎಕ್ಕಡ ಬಾವಿ. ಇತ್ತೇರು ತೀರ್ವೇನಿ. ಮೆಗ್ದಿನ ಗಂಡನಿ. ರಡ್ಡುಲ ಒಂಜತ್ತ ಮರ. ರಡ್ಡುಲ ಒಂಜನ್ನ ಒಂಜೇ ಮರನ ರಡ್ಡು ಜನ ಕಾಲ್ ಮಲ್ತ ಬಣ್ಣ. ಅಂದ. ఒక ಮೆಗ್ದಿನ ಗಂಡನಿ ಬಾವಿ ಅವರು ಬೆತ್ತೆ ಬೆತ್ತನ ಕಲ್ವೆತ್ತ. ಆ, ನಾನು ಈ ಜಾಗ್ರತೆ ಮೂಲ ಉಂಟು ಪುಣ್ಯಾತ್ಮ. ಆ, ಆ, ಪುಲೆ, ಪುಲೆ. ನಾನು ಉಲಾಯ್ಬೋದು ತೂದು ಅರ್ಪೆ ಅಂದ. ಆ, ಆ, ಆ. ಓ ದೇವ. ಬೇಗ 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 ಬೇಗ. ಅಲ್ಲ ಇಲ್ಲ. Divinity in motion. As ದಾದೆ ಇರ್ನ ಬ್ರೇಕ್ ಡ್ಯಾನ್ಸಾ? ಅತ್ತಿಯ ಗೋಡೆ ತಿಕ್ಕು ನಂದು ಪುಣು ಗೋಡೆ ತಿಕ್ಕು. Divinity ಕೋಲೆ ಮರ. ಜಾಗ್ರತೆ ಪುಲ್ ಪುಲ್. Every head turn, feeling passion and lust. Sir ನೀವು ಪಿಜಿನ ಮರ ಅಮ್ಮ ಓಲ ಇವರ ಬಲೆ ಮರ. ಯಾನನ್ನ ಯಾನನ್ನ ಅಣ್ಣ ಅಣ್ಣ ಯಾನು ಆಫೀಸ್ ಇಡ್ಲಿ ಜನ ಆ ಜನ ಉಲಾಯ್ ಪೋತುನವೇ ನಾನು ಉಲಾಯ್ ಬಾರಿ ಜವೇ ಸಣ್ಣ ಮೀರ ನಿದ್ರೆಡು ಮಾರ್ರೆ. ಅಣ್ಣ ಹೊರ ಬಲ್ಲೆ ಮಾರ ಮುಳ್ಳು ಲಕ್ ಬೇರೆ ಮಾರ. ಅಮರ ಏ ಬಂಗಾರ ತಿಕ್ಕದ ಏನಂದ? ಇದು ತಿಕ್ಕದ ಯಾವ ಚಾ ಯಾವ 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 ಯಾವ? ಅಂದ ರಪ್ಪ ಬಿದ್ದಾಡೋಡು ಬಿದ್ದಾಡು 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 ಬಿದ್ದಾಡು. ನಿಮಿಷ, ಒಂಜಿ ನಿಮಿಷ, ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಇದಲ್ಲ ಇದು ಬಲ ಕಾರ್ ಬತ್ತುಂಡೆ ಒಂಜಿ ಕಾರ್ ಬತ್ತು ನತ್ತಿ. ಮುಖ ಕಾರ್ ಒಂಜಿ ಗೆಜ್ಜೆ ಉಂಡು, ಎನ್ನ ಬಾಲ್ಯದ ಕಾರ್ ಗವ ಅಂದ್. ಆ ಪೊಂಜೋವ್ನ ಕಾರ್ದ ನಿನ್ನ ಬಾಲಿಗ. ಆಹಾ. ಆ ಬಾಲಿಗೆ ಸೊಂಟೋಗ ಹೋಯ್ತ ಬಲ್ಲ ಪುಣ್ಯ. ಏರ್ನ ಮೊಬೈಲ್ ಏರ್ನ ರಿಂಗ್ ಆಪುಂಡು. ಈರ್ನ, ಈರ್ನ, ಈರ್ನ. ಎನ್ನತ್ತು ಈರ್ನ. ಅಲ್ಲ ಅಲ್ಲ ಅವಳು ಅವಳು. ಏರ್ನ? ಅಕ್ಕ ಮುಟ್ಟಚ್ಚಿ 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 ಅವು ಪಡು. ಪಾತಿರ್ತಾನೆ. ನಮ್ಮ ತಾಯಿ ಮಾತಿರು ಹೋಯ್. ಅದೊಂದು ಅರ್ಜೆಂಟ್ ಇತ್ತು ಪಾತಿರ್ತಾನೆ. ರಮ್ಮ ಮರ ವಾಟೆ ಕಟ್ಟೋಲ್ ಕಟ್ಟೋಲ್. ಒಂಜಿ ನಿಮಿಷ. ಮರಳು ಕಟ್ಟೋಚ್ಚಿ ಲಕ್ಕಿ. ಹಲೋ. ಅದೇ ಸಿಕ್ಕಿ ನಂಗೆ ಈ ಕರದ ಪಂಜ ಹೊತ್ತು ಮಾರೆ. ಅಣ್ಣ. ಏ, ಈ 2 ಗಂಟೆ ರಾತ್ರಿಗೆ ಏರೋ ಅವ್ರಿಗೆ ಫೋನ್ ಮಾಡ್ತದ ಹೋಗ್ತಿದ್ದೆ. ಸಿಕ್ಕಿ ನಾ ಅಣ್ಣ ಅಣ್ಣ. ಫೋನ್ ಎಡ್ಡೆ ನನ್ನ ಕೊನಕ್ಕನೆ. ಮರಳುಂಡಂಬೆ ನಮ್ಮ ಒಂಜಿ ಕಳುವೆ ಅಣ್ಣ, ಒಂಜಿ ಮಾನವೀಯತೆ ಬೋಡುಂಬೆ, ಒಂಜಿ ಮನುಷ್ಯತ್ವ ಬೋಡು. ನಮ್ಮ ಮೂಲಕ ಅಂದೆ ಬಂಗಾರನ ಬುರಕೋಣ ನಮ್ಮ ಬೇಲೆ ಅಂಡತ್ತ. ಅಂದೆ. ಅನ್ನತ್ತೆ ಎಲ್ಲ ಪೊಲೀಸ್ ತಕಲೆ ಪೇರಕಲೆ ಒಂಜಿ ಫೋನ್ ಓಡಿಚ. ಹಾ ಬಿಡುದ. ఒక ಮೊಬೈಲ್ ಓಡಿಚ. ಹಾ, ಹಾ. ಕೊಣ ದೀಲ ಒಂಜಿ ಮಾನವೀಯತೆ ಬೋಡುಂಬೆ ದೀಲ ಅವಳು ದೀಲ ಅವಳು ಒಂಜಿ ಇನ್ನತ್ತೆಲ್ಲ ಕಣಪುನ್ ಮಾರೆ ಕಳುವೆ ಅಂಡ ಒಂಜಿ ತಾನೆ ಮರಳೆಲ್ಲ ಕಣ. ಇಂಚೆ ಸೋದ ಕಲ್ಲ. ಅಣ್ಣ ಅಣ್ಣ. ಅದೇ. പേര് തിത്തರು പേര്. പേര് ഉപ്പാട് ಬಲ ಬರಾಯ. ಈ പേര് ತಿತ್ತರಿಯೇ. പേര് പോട് ಮಾರಾಯ. ಅವು ಹೆಚ್ಚಿನ ಸಿಂಚಾದಿ ಪೊಡು. ಅದ. ಯಾನ್ ಇನ್ನು ಸುರು ಕಂಡರೆ ಬತ್ತನತ. ಹಾ. ಅಂಚ ಪೇರು ಉರ ಪಾರದೊಂಜಿ ಚೂರು ತ್ರಾನೊಡು ಕಂಡಾಡಿಂದು. ಅಂದ್ ಈ ದುಬೈಡ್ದಾರ ನಮ್ಮ ಮಾಮಣ್ಣ ನಮಗೆ ವೈದಿನ ತಮ್ಮ. ಅಂಚೆತ್ತು ಮರೆ. ನಮ್ಮ ಪೋಯ್ ನಲ್ಪ ಪೂರ ಕಂಡು ನಲ್ಪ ಪೂರ ಪೇರು ಹಾರ್ಲಿಕ್ಸ್ ಪೂರ ಬೋರ್ಡ್ ಅದ. ಹೇಗೆ? ಒಂಚೂರು ತ್ರಾಣ ಬತ್ತಲೆ ಕಬ್ಜ. ಚಿತ್ರಾಣ ಅವರ ಪೋಯ್ ಪುಣ್ಯ ಹಾಕು ಬಂದ. ಚೂರು ಬರಿಯರುಂಡು. ಬರೋಣ ಬೇ. ಅರ್ಧ ಕೊಡು, ಅರ್ಧ ಕೊಡು. ಅಣ್ಣ ಅಣ್ಣ ಅಣ್ಣ, ಚೀಟು ತೆತ್ತಿರು ಚೀಟು. ಈಟ ಅವ ಪೊಂಜು ಬತ್ತನ ಲವ್ ಲೆಟರ್ ಅದು ಬೋಲ್ದಿಲ್ಲ. ಲವ್ ಲೆಟರ್ ಹತ್ತಿ, ಲವ್ ಲೆಟರ್ ಆದಿ ಪರಂಜಿ ಇಂಚಿನ ದಿನ ನಿಮಿಷ ಓದುದುಪ್ಪೆ ಓದುದುಪ್ಪೆ. ದಾದ ದಾದ. ಓದಿಪ್ಪೆ. ಪ್ರೀತಿಯ ಕಂಡು ನಕ್ಲಿಗೆ ಒಂದು ಮುಖ್ಯ ಬರೀತಿನ. ಕಂಡು ನಕ್ಲಿ. ಕಂಡು ನಕ್ಲಿಗೆ ಎಂತದಿಲೆ ಇಲೆ. ಈತಿದ ಕಂದನಿಗೆ ಆ? ಆಸೆ ಓದೇರ ಅನ್ಕೊಂಡ್ಮೆ ಈತಿದ ಕಂದನಿಗೆ. ಆ, ಆ. ಈರ್ನ ದಿನೋಡ್ ದಿನ ಸಂಶಯ ಜಾಸ್ತಿ ಅವನುಂಡು. ಆ, ಆ, ಆ. ಈರ್ನ ಸಂಶಯ ತಡೆಯರ ತೀಗಂದ್ರೆ ಆ. ಯಾನು ಪೇರಿಗೆ ವಿಷ ಬಾರ್ದು. ಆ. ಇನಿ ರಾತ್ರಿ ಪರ್ದು ಆ. ಯಾನು ಎಲ್ಲ ಕಾಂಡೆ ಸೈಯೋಡೊಂದು ತೀರ್ಮಾನ ಮಾಡ್ತದೆ. ಯಾನು ಇತ್ತ ಪರ್ಪುಜಿ. ಆಹಾ. ತಾಯೆ ಪಂಡ ಆ. ಈರು ಜೆತ್ತಿನ ಹಿಡಿದು ಬುಕ್ಕ ಯಾನು ಪರ್ಪೆ. ಆ, ಆ, ಆ. ಈರು ಎಚ್ಚರಿಕೆ ಹಿಡಿತಾರ. ಆ. ಜನನ ಬದುಕವರೊಂದು ಪಂಪಿನ ಒಂಜಿ ಉದ್ದೇಶಕ್ಕೋಸ್ಕರ ಯಾನು ಬುಕ್ಕ ಪರ್ಪೆ. ಆ. Good night, good bye. కొంచెం మంచి పెట్టుగా ಅದು ಮಾರ್ರೆ. ಅದು పేరు గీసేవాడితే సయ్యారు విద్యార్థులు. ನಮ್ಮ ಪರ್ಪುಜಿ ನಾನು కొంచెం ಸಚೇ ಹೋತು. ಅವಳು ಏತು ಸೋಕುದ పేరు ಮರ. ಅಂದಿಯೇ. ಆ ಬೊಲ್ತದ పేరు దంಡ ಆ ಒಂಜಿ ಪೂರ పెట్టు కమ్మిలు. ಅತ್ತ ಒಳಾಲ ಆ ಪೇರ್ನ ವಿನಿ ಆ ಪೊಂಜು ಬರ್ತುಲ. కొంచెం పడుతున్నా కొంచెం పడిచాదు. ಸತ್ಯ ಬುದ್ಧಿಜಿ ಮರ ಬುದ್ಧಿಜಿ. ಅದ. ನಮಗೆ ಆ ಬೊಲ್ತದ పేರು ಈತ ಹಾಳಾಯ್ತ ಮರ. ನಿಜವಾಗ್ಲೂ ಒಂಜಿ ಪೇರು ವಿಷ ಉಂಡ. ಏನ ತುಂಬ ನೋತಾನೆ ಪಚ್ಚ ಪಚ್ಚ ಅದನ್ನ. ಅತ್ತ. ಒಂಜಿ ಬುದ್ಧಿ ಇಜ್ಜಿಂದು. ಬುದ್ಧಿಜಿ. ಒಟ್ಟಾರೆ ಒಂಜಿ ಪೇರು ವಿಷ ಬಾರ್ದು ಎಂಜಿನ ಅದ. ಒಟ್ಟಾರೆ. ಏ ಏ, ಅದೇ. పేరుకి ఇసా ఆడుతున్నా. ಒಂದು ವಾಡಾಡು. ಅದ ಪುಂಜ ವಾಡ್ದನ. ಆ ಪೊಂಜು ವಾಡ್ದಿನ ಅದ. ಅದ ಪುಂಜು ಅತ್ತೆತ್ತು ಮರ ಆ పేరు ನಿತ್ತ ನಮ್ಮತ್ತ ಬಾರನ. ಒಂದು ನಾವು ನೀಕ. ತಪಣ ನಮ್ಮತ್ತ ಸೈಪುಣ. ಆಮೇಲೆ ಬರ್ನ ನಮ್ಮತ್ತ. ಅಂದಾತ ದೇವ. ನಮ್ಮ ಬರ್ನ. ಮತ್ತೆ ನಮ್ಮ ಸಾಯ್ಪಾಣ. ನಮ್ಮ ಸೈಯಂದ ಬಕ್ಕ ಬರಿಪ್ಪಣ. ಇಂಕ ಬಂಜಿ ಊರು ಅಡಿ ಮೇಲೆ ಅವನು ಆತ್ಮ. ಕಕ್ಕೆರ ಹತ್ತಿರ ಕಾವುಂಡು. ಇಂಕ ಬಂಜಿ ಅಡಿ ಮೇಲೆ ಅವನು ತಕ್ಕು ಸೊಲ್ಲುನು ಮುಂಡು. ಕುಸರ್ತಿ. ರಾಮ ಏ ನೀನು ಅದೇ ಡಾಕ್ಟರ್ ನಂಬರ್ ಉಂಟಾ? ಆ? ಡಾಕ್ಟರ್ ನಂಬರ್ ಉಂಟಾ? ಡಾಕ್ಟರ್ ನಂಜಿ ಫಿಟ್ಟರ್ ನಾವ. ನಮ್ಮ ಆತ್ಮ ಆ ಬೊಂಜು ನನ್ನ ಲಕ್ಕವು ಹೊರ ಲಕ್ಕವು ಆತ್ಮ ಓ ದೇವ. ಅಕ್ಕ ಅಕ್ಕ. ಓಕ. ಓಕೆ. ದೆ ದೆ ಇರ್ ಪೋಲೆ ಕಂಡನಿಲ್ಲ, ಇರ್ ಪೋಲೆ ಪೋಲೆ. ಕಣ್ಣಲ್ಲಿ ಮುಖ ಹೊರಡಿಗೆ. ಏ ಕಲ್ವೆ ಕಲ್ವೆ, ದೆ ದೆ ದೆ. ಕಲ್ವೆ. ಓಲೆ. ಅಲೆ ಕಲ್ವೆ. ಅಲ್ವೇ. ಏರಿಯಾ. ಏರಿಯಾ. ಯಾರು ನಿಕ್ಲು? ನಿಕ್ಲು ಕಲ್ವಣಕುಲು. ದಾಯ ಬತ್ತೀನಿ. ಕಂಡರೆ ಕಂಡರೆ ಹತ್ತೀನಿ. ಓಲ್ ಏರಿಯಾ ಮುಕ್ಲು ಏರಿ. ಕಲ್ವೇರಿ ಕಲ್ವೇರಿ. ಅಣ್ಣ ಅಣ್ಣ ಅಣ್ಣ, ಅಂದು ಎಂಕುಲು ಕಂಡದಿನ ಅಂದ ಅಣ್ಣ ಮುಳ್ತುರ್ದು ಪೂರ ಕಂಡದ ಇಂದು ಮುಳ್ತವು. ಮುಲ್ತು ಮುಲ್ತು ಕಂಡು ನಾವು. ದಾದಾ ಎಂದು. ಇಂದು ಆమె తెల్లలు కండి నవ్వుల నిక్లే కండి. ದೊಲ್ತ. ಎಂಕ್ಲೇನು ಬದುಕಲಣ್ಣ, ಎಂಕ್ಲೇನು ಬದುಕಲಣ್ಣ. ರಾಯ ಬದುಕವನಿಯೇ. ಅವಳು പേര് ವಿಷ ಮಾಡ್ತಿದ್ದೀರಿ ಮಾರ್ಲೆ, ಎಂಕುಲು ಬರ್ತೀವಿ പേര് ಡೇರ ವಿಷ ಮಾಡ್ತಿದ್ದೀರಿ. ಏರಿಯಾ ಬೇರೆ ವಿಷ ಮಾಡ್ತೀನಿ. ಅವು ಯಾನೆ ಈರ್ ದಿನಲ ಸಂಶಯ ಮಲ್ಪೋರತ್ತ, ಐಕ ಸೈಕ ಅಂದ್ ವಿಷ ಮಾಡ್ದದ ಇದ್ದೀನಿ ಅಂಚ ಉಂಡತೆ. ಈರ್ ಲಕ್ಕದುಪ್ಪನಾಗ ಬರ್ನ ಈರ ನನ್ ಬದುಕವರತ್ತ, ಈರ್ ಜತ್ತಿ ಮಗ ಬರ್ಕ ಅಂದ್ ದೀದಿತ್ತೀನಿ, ಐನು ಮಾರಿಲ್ ಪರ್ದು ಸೈತ ಬಾಸಿಗೆ ದಿನ. ಓ ವಿಷ ಮಾಡ್ತೀನಿ. ಈ ವಿಷ ವಿಷ ಎಲ್ಲಿಯ ಬಾಟ್ಲಿದ. ಇದೊಂದು ಮಂತ ಮಾಡುವಲ್ ದೇವ. ಮುರಣಿ ಮುರಣಿ ಮುರಣಿ, ಕಂದಿದ್ದಾರ್ದ ಎಲ್ಲಿಯ ಬಾಟ್ಲಿದ ವಿಷ ಉಂದು. ಮುಂದೇನು ಮಾಡ್ತೀನಿ? ಉಂದು ಉಂದು. ಒಂದು ಕೆಬಿತ್ತಾನ ಬೇನದ ಮರ್ದಿಯ. ಬಿದ್ದ ಬೇನದ ಮರ್ದ. ನಾನು ಮಂತ್ ಕಂತೀನಿ ಮುರಾನಿ. ಆ, ಆ. ಎಟ್ಟದ ಆಲಾಪುಜಿ. ನೆಟ್ಟ ಸೈ ಪೂಜೆರು. ಒಂದು ಕೆಬಿ ಬೇನೆ ಕಂತೀನಿ ಮರ್ದಣ್ಣ, ಐನು ಬೇರೆಗೆ ಮಾಡ್ತೀನಿ. ಕೆಬಿ ಬೇನೆಗೆ ಮೈಪು ನಾವು ನೆಟ್ಟದ ಆಲಾಪುಜಿ ಸೈಪುಜಿ ಆಲೆಗೆ ಮಾರ್ಲು. ನೆಟ್ಟದ ಆಲಾಪುಜಿ ಸೈಪುಜಿ ಅಂತ. ಅಯ್ಯಂದ. ಆಲಾಪುಜಿ ಆಲೆಗೆ ಮಾರ್ಲು. ಏನ್ ಗೊತ್ತಾ? ಆಲು ಹೊರ ಮಾರ್ಲು ಅಂಟ್ರು. ಮಸ್ತ್ thanks ಅಮ್ಮ. ಅಲ್ಲ. ಓಡಿದು ಲೋಕಕ್ಕೆ ಸೈಪೆಂದೆ ನೀನು. ಪಾಪ. ಬರ್ಬೇಕಲ್ಲ. ಜಾಗ್ರತೆ ಬೋಲೆ, ಸಾಧನ ಕಲ್ವ ನಕಲು ಬರುಲ್ಲ. ಅಲ್ಲ, ಜಾಗ್ರತೆ ಬೋಲೆ. ಪಾಪ ಮೋನ ಸುನ ಬೇಜಾರ ಪಾಪ. ದೇವಾ they, ಅವು ಏರಿಯೇ. ಕಲ್ವ ನಕಲು ಪಾಪ. ದೇವಾ, ಏರ್ ಕೊರ್ನ ಬಂಗಾರ.